ಇತ್ತೆ ತುಲೆ ಮರಣು ಇಂಜಿ ಕಾಲೇಜ್ ಇರ್ದು ಒಂಜಿ ಪ್ರೊಫೆಸರ್ ಫೋನ್ ಮಲ್ತೇರು, ಎಂಜಿನಿಯರಿಂಗ್ ಕಾಲೇಜ್ ಇರ್ದು. ಆ ದಾದ ಫೋನ್ ಮಲ್ತೇರ್ಕೇಂಡ ಕಂಡ ದತ್ತಬಾರ್ದು ನೀರ್ನ ಅಂದ್ ಎನ್ನ ದತ್ತಬಾರ್ದು ಬಿತ್ತುದಾತನು వంಡೆ ಚ ಎಂಕಲೆಗ್ ಒಂಜಿ ಜೋಕುಲೆಗ್ ಗೊಬ್ಬರ ಒಂಜಿ ಕಂಡ ಬೋಡುತ್ತನು ಇತ್ತೆ ಜೋಕುಲೇನು ಕನಪಿಂದ ಬಂಡ ಗೊಬ್ಬ ಅವರೆ ಆ ಕೆಸರ್ದ ಗೊಬ್ಬು ಅಕುಲೆಗ್ ಮಲ್ಪರೆ. ಆ ನಿಜವಾದ ಜೋಕುಲೆಗ್ ಮಲ್ಪೋಡಾಯಿನ doctor Y N ಶೆಟ್ಟರ್ ಪಂಡಿಲೆಕ ಅಕಲೆಗ್ ಕೃಷಿ ಪಾಠವನ್ನು ಕಲ್ಪವಡು, ಕೃಷಿ ಪಾಠವನ್ನು ಕಲ್ಪಾದ ಅಕಲ ಕಳ್ಳ ಇತ್ತಿನಂಚಿನ ಆ ಕಂಡೋಲೇನು ಅಕುಲೇ ಬೆನ್ಪಿಲಕ ಅಕುಲ್ ಜರು ಜತ್ತು ಬೇನೋಡು ಜನ ಫೋನ್ ಮಲ್ತ ಕೇಂದ್ರ ಬರ್ಪಿ ಸಾರಿ ಫೋನ್ ಮಲ್ತ ಬನ್ನಿ ಎನ್ನ ಕಂಡ ದತ್ತದ ಪುರ ಆತಂಡ ಈರು ಜೋಕುಲೇನು ಗೊಬ್ಬಾದ ಮನದಾನಿ ನಡ್ಪಾದ ಕೊರ್ಪಾರ ಅತ್ತ ಯಾನ್ ಬರ್ಪಿ ಸರ್ತಿ ಕೇನೋಡು ಯಾನೇ ಉಲ್ಲೆ ದೇಬನ್ನ ಅರೆಗೆ ಯಾನೇ ಫೋನ್ ಮಲ್ತ ಏರ ಇತ್ತ ಈತ ಜನ ಕೆಸಾಡ್ ಒಂಜಿ ದಿನ ಮಲ್ಪೇರತ್ತ ಮೊಕಲಗೆ ನಮ್ಮ ಒಂಜಿ ಪಾತರ ಇಂಚಿನ ಬಂದಾಗ ನಿಖಿಲ್ ಕೆಸಾಡ್ ಗೊಬ್ಬುದು ಬಲ್ಪುನತ್ ಮನದಾನಿ ಆ ಕಂಡನು ನಡ್ಪರ ಅಪಗಣ್ಣ ಮಾತ್ರ ನಿಖಿಲ್ ಕೆಸಾಡ್ ಗೊಬ್ಬುಲೆ ಅತ್ ಗೊಬ್ಬರ ಬರ್ಪಿನತ್ ಅಕಲೆಗೆ ನೇಜಿ ದೆತ್ತದು ನಡ್ರೆ ಕಲ್ಪವಡು ಜೋಕುಲೆಗೆ ಅವು ನಿಜವಾಯಿನ ಗೊಬ್ಬವು ದುಂಬು ಅವಕಾಶ ತಿಂದು ಅಕಲ ಬೆನ್ನಿ ಮಲ್ಪುಲೆಕ್ಕ ಬೆನ್ನಿ ಮಲ್ಪುಲೆಕ್ಕ ಅಕಲೆಗೆ ಐಡ್ತಿಲ್ಲ ತುಲೆ ಇತನ ಕೃಷಿ ವಿಶ್ವವಿದ್ಯಾನಿಲಯ ಉಂಡತೆ ಆ ಕೃಷಿ ಯೂನಿವರ್ಸಿಟಿ ತೂಣುಂದಾಂಡ ಅಕಲಿಗೆ ಜೋಕ್ಲೆಗೆ ಆ ಪ್ರಾಕ್ಟಿಕಲ್ ಆದ ಅಕಲು ತೋಟ ಎಂಚ ಮಲ್ಪುನು ಕುಕ್ಕುದ ದೈ ಎಂಚ ದೀಪಿನಿ ಪೆಲತ್ತದ ಎಂಚ ದೀಪಿನಿ ಐಟ್ ಏ ತೂಂದು ಬರ್ಪುನು ಅವಿನ ಕಲ್ಪನ ಕಲ್ಪವನಂಚಿನ ಬೇಲೆ ಅಲ್ಪ ಮಲ್ಪುವೆ. ಹಲೋ ಹಲೋ ನಮಸ್ಕಾರ. ನಮಸ್ತೆ ಪಲ್ಲೆಣ್ಣ. ನಾನು ಹರೀಶ್ ಪಂಡ್ ಕುಡ್ಲಡ್. ಪಲ್ಲೆಣ್ಣ ಪಲ್ಲೆ ಆರ್ ನಡುಟು ಕುಂದಿರತ್ತೆ ಏನ ಗಣೇಶ್ ಸಂಕಮಾರ್ ಆರ್ ಡಾಕ್ಟರೇಟ್ ಆತಲ್ಲ ಎನ್ನ ಪಂಡೆ PhD doctorate ಆತಲ್ಲ. ಈ ಡಾಕ್ಟರೇಟ್ ಆತಿನ ಡಾಕ್ಟರೇಟ್ ಪದವಿ ಜೊತೆ ಹಾಕುದು ಅಕ್ಲ ಡಾಕ್ಟರೇಟ್ ಥೀಸಿಸ್ ಎರಗಡ ಯೂಸ್ ಬರ್ಪುಂಡ ಅಂದೆ ವೈಕ್ಲ ಯೂಸ್ ಬರ್ತದೆ ಖಾಲಿ ಪುದವೆ ಎದುರಿಗೂ ಡಾಕ್ಟರೇಟ್ ಡಾಕ್ಟರ್ ಪಾಡಂದ್ರೆ ಮಾತ್ರ ಆತೆ. ಪಕ್ಕ ಮಂಗಳೂರು ಇತಿಹಾಸ ಹಿಡಿದಪ್ಪಲೆ PhD ಆಗ್ತಿನ ಏತು ಜನ 8,000 ಜನ PhD ಬಂದಿರ ಅವು ಜನಸಾಮಾನ್ಯ ಹೊರಗಾಂಡಲ ಉಪಕಾರಗುಂಡ ಪ್ರಯೋಜನ ತಿಕ್ಕುಜಿ ಉಪಕಾರ ಇಜ್ಜಿ ಹೋಗಲ್ಲ ಪಕ್ಕದಿಂದ ಕುಲೊಂದು ಪಾತ್ರ ನಮ್ಮ ಅಂದ ಬೆನ್ನಿದ ಬಗ್ಗೆ ಅಂತ ಅನ್ಪೆ ಐತ ಬಗ್ಗೆ ಐತ ಬಗ್ಗೆ ನನಗೆ PhD ಮಲ್ಪಲೆ ಇತೆ ಪಾತ್ರದ ಅಡ್ಡು ಅಣ್ಣ ಈರ್ನ ಪಾತ್ರದ ಅಡ್ಡುಗು ಯಾನ್ ಡಾಕ್ಟರೇಟ್ ಮಲ್ದಿನ ಎನ್ನ ಸಬ್ಜೆಕ್ಟ್ ದಾದ ಅಂದಕೇಂಡ ಆ ಜಾನಪದ ಶಬ್ದಶಕ್ತಿ ಎಂದು ದೈವಾರಾಧನೆದ ಆ ಮದಿಪು ನುಡಿಕಟ್ಟು ಪಾರಿದ ವಿಷಯಡು ಯಾನ್ ಡಾಕ್ಟರೇಟ್ ಮಲ್ದಿನಿ. ಯಾನ್ ಡಾಕ್ಟರೇಟ್ ಮಲ್ದಿನ ಅವು ಮೂಜಿ ವಾಲ್ಯೂಮುಡು ಬತ್ತದು 3,000 ಕಾಪಿ ಪ್ರಿಂಟ್ ಆದ ಮಾತೆರೆಗಳ ಪೋತುಂಡು. ಯಾನ್ ಯೂನಿವರ್ಸಿಟಿ ಡಾಕ್ಟರೇಟ್ ಮಲ್ದಿನ ಮಾತೆರೆಗಳ ಪ್ರಯೋಜನಗೂ ಬೈದುಂಡು ಇತ್ತಲ ಪ್ರಯೋಜನ ಬರೋದುಂಡು. ಅಂಚೆನೆ ಒರಿ ಕೃಷಿಟ್ ಆಯ ಡಾಕ್ಟರೇಟ್ ಮಲ್ತೇಂದಾಂಡ ಈ ಪನ್ನೆ ಸರಿಯವು ಕೃಷಿಟ್ಟಾಯ ಡಾಕ್ಟರೇಟ್ ಮಲ್ತೇಂದಾಂಡ ಆ ಕೃಷಿತ್ತ ಮಾತ ಪ್ರಯೋಗಲೇನು ಆಯ ಎಂಚ ಥೀಸಿಸ್ ಕೊರ್ಪೆ ಅವೇನು ಜನಸಾಮಾನ್ಯರಿಗೆ ತಿಕ್ಕು ಲೆಕ್ಕ ಮಲ್ಪೋಡು. ಬೊಕ್ಕ ಜನಸಾಮಾನ್ಯರು ಏತ ಜನ ಡಾಕ್ಟರೇಟ್ ಥೀಸಿಸಲು ಪ್ರಿಂಟ್ ಆಯಿ ನೀನು ಓದುವೇರು ಅವೇನು ನನ್ನ ಮತ್ತು ಓಡಾಪುಂಡು. ಹಲೋ ಒಂಜಿ ರಿಕ್ವೆಸ್ಟ್ ಏನು ಗೊತ್ತುಂಡೆ ಮಸ್ತ್ ಹಿರಿಯ ಹಿರಿಯ ಕೃಷಿಕನಕಲು ಹಿರಿಯ ಕೃಷಿಕನಕಲು ಅಕ್ಲಿಗೆ ವೈಜ್ಞಾನಿಕವಾದ ಗೊತ್ತಿದ್ದ ಆಂಡಲ್ಲ ಅಕ್ಲ ಅನುಭವ ಅಕ್ಲು ಕೃಷಿಕರ ಮಸ್ತ್ ಅನುಭವ ಉಪ್ಪುಂಡು ಅಕ್ಲಿಗೆ ಅಂಚಿನ ಅಂಚಿನಕ್ಲೇನು ಒಟ್ಟು ಸೇರ್ಸ ಒಂದು ಒಂಜಿ ಕಮ್ಮಟ ಮಲ್ಪಲೆ ಕಮ್ಮಟ ಬರ್ತದೆ ಬೊಕ್ಕ ಇತ್ತೆ ಬೇಸಿಕಲಿ ಸ್ಕೂಲ್ಡು ಸೆಂಟ್ರಲ್ ಸ್ಕೂಲ್ ಆವಡು ಸ್ಟೇಟ್ ಸಿಲೆಬಸ್ ಆವಡು ಐದು ಸಬ್ಜೆಕ್ಟ್ ಮಲ್ಪಲೆ ಕೃಷಿತ ಬಗ್ಗೆ ಅವೇನೆ ಅವೇನೆ ಬನ್ನಿ ಅವೇನೆ ಎಂಕುಲಿ ಅಕಂಚಿ ಪನೊಂದು ಪುಂಚ ಅಣ್ಣ ಈರ್ ಎಂಜಿನ ಮಲ್ತೊಂದುಲ್ಲಾರ ದಾದ ಉದ್ಯೋಗ ಮಲ್ತೊಂದುಲ್ಲಾರ ಈರ್ ಈರ್ ದಾದ ಉದ್ಯೋಗ ಮಲ್ತೊಂದುಲ್ಲಾರ ಅಂದ್ ಟೆಕ್ನಿಕಲ್ ಪರ್ಸನ್ ಅದೇ ಅಂದ ಎಂಜಿನ ಪುದಾರು ಹರೀಶ್ ಪಾಂಡೆ. ಹಾ ಹಾ ಇತ್ತ ಇನಿತುಲೆ ಆ ಯೂನಿವರ್ಸಿಟಿలో ಮಲ್ಪುನಂಚಿನ ತಪ್ಪು ಅವೇ ದಾಯಗಕೇಂಡ ಅಲ್ಪ ಕಲ್ತಿನ ಜನಸಾಮಾನ್ಯರಿಗೆ ತಿಕ್ಕುನಂಚಿನ ವ್ಯವಸ್ಥೆ ಆವಡು. ಇತ್ತೆ ಕೃಷಿ ವಿಶ್ವವಿದ್ಯಾನಿಲಯಡ್ಲ ಒರಿ ಡಾಕ್ಟರೇಟ್ ಮಲ್ತಿನಾಯೆ ಕೃಷಿತ್ತ ವಿಷಯಡು ಡಾಕ್ಟರೇಟ್ ಮಲ್ತಿನಾಯನ ಆ ಸಬ್ಜೆಕ್ಟ್ ಅವು ಕೃಷಿಕ್ ಪ್ರಯೋಗ ಆವಡು ಪ್ರಯೋಗ ಆಪಿ ಲೆಕ್ಕ ಆವಡು. ಇನ್ನು ಎಂಕುಲೋ ದಾದ ಅಂದಕೇಂಡ ಆ ಮಾತ ಡಾಕ್ಟರೇಟ್ ಥೀಸಿಸ್ ಉಲ್ಲ ವೇಸ್ಟ್ ಇಂದು ಬನರಾಪುಜಿ ಖಂಡಿತ ಆ ವೇಸ್ಟ್ ಬನರಾಪುಜಿ ಇನಿ ವಿವೇಕ ರೈಕುಲ್ ಮಲ್ದಿನಂಚಿನ ತುಳು ಜಾನಪದದ ಡಾಕ್ಟರೇಟ್ ಹಿಡ್ದು ಬೊಕ್ಕ ತುಳು ಜಾನಪದ ಅತೇ ಬುಲೇದುಂಡು ಅತೇ ಬುಲೇದುಂಡು ಮಾತಲ ನಮ್ಮ ಕೃಷಿ ಆಚರಣೆಗೆ ಸಂಬಂಧ ಇತ್ತಿನಂಚಿನ ವಿಷಯಲವು ಇತ್ತೆ ಈರೊಂಜಿ ಲೆಕ್ಚರರ್ ಮಾಸ್ಟರ್ ಆದ ಲೆಕ್ಚರರ್ ಆದ ಬೊಕ್ಕ PhD ಮಲ್ತಿನ ಮಲ್ತಿನ ಅಂದ್ ಅಪಗ ಏತ್ ಜೋಕ್ಲೆಗ್ ಕಲ್ಪಾದಾರ ಬೊಕ್ಕ ಬೊಕ್ಕ ಅವು ಅವು ಇರ್ನ ಕೆಲಸ ಖಾಲಿ ಥೀಸಿಸ್ ಬರೆಯೋದು ಬೊಕ್ಕ ಆ ಥೀಸಿಸ್ ಪ್ರಯೋಜನ ಎಂಜಿ ಬಂಡ ಎಂಚ ಮಲ್ಪು ಅವು ಒಂಜಿ ಒಕ್ಕ ರಡ್ಡನೇದು ಆದ ಗೊತ್ತುಂಡ ಎಂಕುಲುತ್ತೆ ಯಾನು ನವೀನೇರು ಈರ್ ನಮ್ಮ ಕೃಷಿಕರು ಐತ ಒಟ್ಟುಗು ನಮ್ಮ ಬೇತೆ ಸಂ ಉಂದು ಮಲ್ತದ ಬೇತೆ ನಮ್ಮ ಉದ್ಯೋಗ ಮಲ್ತೊಂದುಲ್ಲ ಆಂಡ ಕರಿನ ಒಂಜಿ 25 ವರ್ಷೊಡ್ದಿಂಚಿ ಶಾಲೆದ ಜೋಕುಲೆಗೆ ಎಂಕಲ್ನ ಕಂಡೋಡು ಎಂಕುಲು ಕೃಷಿ ಪಾಠ ಮಲ್ತೊಂದುಲ್ಲ ಕೃಷಿ ಪಾಠ ಮಲ್ತೊಂದುಲ್ಲ ಕೃಷಿ ಕಮ್ಮಟ ಆರು ಎಂಜಿನ ಕೃಷಿ ಕಮ್ಮಟ ಮಲ್ಪೋಡುಂದು ಪಂಡೇರ ಆರು ಬಂತಿನ ಕಮ್ಮಟಲೇನೆ ಎಂಕುಲು ವರ್ಷಗು 4 ಕಮ್ಮಟ ಮಲ್ತೊಂದುಲ್ಲ ಕೃಷಿ ನಿನಾದದ ಅಂಚಿನ ಕಮ್ಮಟಲೇನೆ ಮಲ್ತೊಂದುಲ್ಲ ಅಂಚಾದು ಆ ನಮ್ಮ ಪಾತೆರ್ನು ಮಾತ್ರ ಆತು ನಮ್ಮ ಐಕ್ ದಾದ ಮಲ್ಪೋಡು ಬಂದಾಗ ಒರಿ ಯಾನು ಕೃಷಿಕೆ ಆದ ಇನಿ ಪಾತೆರೊಂದುಲ್ಲೆ ಇನಿ ಬೆನ್ನಿಗೆ ಬೆರಿಸಾಯ ಯಾನು ದಾಯ ಪಾತೆರೊಂದುಲ್ಲೆ ಕೆಂಡ ಒರಿ ಕೃಷಿಕೆ ಆದ ಪಾತೆರೊಂದುಲ್ಲೆ ಡಾಕ್ಟ್ರ್ ಒರಿ ಕೃಷಿಕೆ ಆದ ಪಾತೆರೊಂದುಲ್ಲೇರು ನವೀನ್ ಶೆಟ್ರ್ ಇನಿಕ್ಕಲ ಕೃಷಿ ಮಲ್ತೊಂದಿತ್ತದ ಕೃಷಿಕೆ ಆದ ಪಾತೆರೊಂದುಲ್ಲೇರು ಅಂಚಾದ ಎಂಕುಲ್ನ ಪಾತೆರುನ ಅಧಿಕೃತವಾಯಿನಂಚಿನ ರೈಟ್ ಉಂದು ದಯ ಬಂದಾಗ ನಮ್ಮ ಟಿವಿ ಅವಕಾಶ ಕೊರ್ತಿನೆಟ್ಟು ಬೆನ್ನಿಗೆ ಬೆರಿಸಾಯ ಪನ್ಪಿನ ಸಬ್ಜೆಕ್ಟ್ ದೀದ್ ನಮ್ಮ ದಾಯ ಪಾತೆರುಂದಲ್ಲ ಅಂದ್ಕೇಂಡ ಕೃಷಿ ಬದುಕಡು ನಮ್ಮ ಜನಪದ ಬದುಕಡು ಎಂಕಲೆಗೆ ಕಾಳಜಿ ಇತ್ತಿನೆಟ್ಟಾತ್ರ ನಿಜವಾದ ಐಟೆಂಕುಲು ಬದುಕದಿನೆಟ್ಟಾತ್ರ ಇನಿಕ್ಕಲ ಬದುಕೊಂದು ಇತ್ತಿನೆಟ್ಟಾತ್ರ ನಾಲ್ ಜೋಕುಲೆಗೆ ಆ ವಿಷಯಲೇನು ಕಲ್ಪ ಒಂದು ಇತ್ತಿನೆಟ್ಟಾತ್ರ ಎಂಕುಲೇನು ಪಾತೆರೊಂದುಲ್ಲ ಅನಿವಾರ್ಯ ಅನಿವಾರ್ಯ ಬದುಕು ಇನಿ ಅನಿವಾರ್ಯ ಬೆನ್ನಿಗೆ ಬೆರಿಸಾಯ ಎಂಕುಲು ಪ್ರೋಗ್ರಾಮ್ಗಾದ ಸಬ್ಜೆಕ್ಟ್ ದೀತಿನ ಹತ್ತೊಂದು ನಿಜವಾದ ಜನಕುಲೇ ಪ್ರಯೋಜನ ಆವಡು ಅನ್ಪಿನ ದೃಷ್ಟಿ ಹಿಡ್ದಿತ್ತೀನಿ. ಹಲೋ ನಮಸ್ಕಾರ. ನಮಸ್ತೆ ಅಣ್ಣ ಪಲ್ಲಣ್ಣ. ಇದು ಕೃಷಿ ಬಂದಾಗ ತುಂಬುದ ಪಂಡರ ತುಂಬುದ ಕಾಲೋಡು ಒಂದು ಪಡೆಲ್ ದಿಯಾಡ ಮಗ ಅಂದೆ ದೇಹ ಬಂದಾಗ ಅಗಲೆಗೆ ಅವು ಗಂಜಿ ಬುಡ್ ಗಂಜಿ ತಲೆ ಬುಡ್ತು ಮಗ ದೊಡ್ಡಿಜ್ಜಿ ಕಾಯ್ತು ಅವೇ ಅವೇ ಅಂತ ರೂಪ ಆಯ್ತು ಆತು ಮೋಕೆ ಪುಡ ಕೃಷಿಟಿ ನಮ್ಮ ಬಂಜಿ ಗಂಜಿ ಗೋಡ ಅಂತ ಕೃಷಿ ಗೋಡದೆ ಅನ್ನದಂದೆ ಆಯ್ಕೆ ಸರ್ ಕೃಷಿ ಇಲಾಖೆ ಎಕ್ಕಡ ಬಂದಾಗ ಕೃಷಿ ಇಲಾಖೆ ಅಗಲೆಗೆ ಕುಲ್ಲಾನ ಕುಲ್ಲಾನಾಗ ಅಗಲೆ ಟ್ರೈನಿಗೆ ಕೊರಡು ಅಗಲೆಗ್ ಒಂಜಿ 10 ಎಕರೆ ಒಂಜಿ ಅಗಲೆಗೆ ಒಂಜಿ ಬಾರ್ ಮಲ್ಪುಲೆ ಏತ್ ರೈತರಿಗೆ ಒಂಜಿ ಎಡ್ಡೆ ರೀತಿ ರೈತರು ಮಾತ್ರ ಒಂದು ಬೆಂಡಿ ಬೆಂಡೆಡ ದೈವ ದೇವರನ್ನ ಸಂಸ್ಕೃತಿ ಒಂದು ಪುರ ಒರಿ ಉಂಡೆ ಖಂಡಿತ ಖಂಡಿತ ಈ ಟೀಮ್ ಮುಖಾಂತರ ಸರಿ ಸ್ವರಕ್ಕೇನೊಂದಿಜ್ಜಿ ಇತ್ತ ಇನಿ ಡಾಕ್ಟ್ರ್ ನಂಗೆ ಕೊರ್ತಿನಂಚಿನ ಈ ವಿಷಯದಾದ ಅಂದ್ಕೇಂಡ ಒಂದು ನಿಜವಾದ ನಮ್ಮ ದಕ್ಷಿಣ ಕನ್ನಡ ಉಡುಪಿ ಜಿಲ್ಲೆಡು ನಮ್ಮ ಕರ್ನಾಟಕಡೆ ಎಂದು ಪನೋಲಿ ಆ ಕೃಷಿ ಪ್ರಧಾನವಾಯಿನಂಚಿನ ವ್ಯವಸ್ಥೆಗೆ ಇನಿ ಬೆರಿಸಾಯ ತಿಕ್ಕಜಿಂದಾಂಡ ನೆತ್ತ ಪರಿಣಾಮ ಬೇತೇನೆ ಆಪುಡು ಜನಕುಲ್ನ ಆರೋಗ್ಯವು ನೆತ್ತ ಪರಿಣಾಮ ಬೂರುಡು ಗೊತ್ತಾಣತ್ತೆ ಅತ್ ಮಗಳಿತೆ ಮಸ್ತ್ ದುಡ್ಡು ಮಾತ ಮಲ್ಪೇರು ಟೆಕ್ನಿಷಿಯನ್ ಅಂದ ಅಂದ ಅಕ್ಲು ಉನರ್ಡ ಅರಿಗ ಅರಿ ಬೋಡತ್ತೆ ಅರಿ ಮಲ್ಪುನಾಯ ಅರಿ ಬೋಡತ್ತೆ ಬೋಡತ್ತ ಅರಿ ಬುಲೆಪುನಾಯ ಬೋಡತ್ತ ಬೊಕ ಅಂಚಾದ ನಮ ಇನಿ ದಾದ ಅಂದಕೇಂಡ ಒವ್ವೇ ಒಂಜಿ ವಿಷಯಡು ಒರಿ ಪಾತೆರುವೆಂದಾಂಡ ಐಟಾಯ ತೆರೆಯೊಂದೇ ಪಾತೆರುಡು ತೆರೆಯದೇ ಪಾತೆರುಡು ನಮ್ಮ ಆ ಕ್ಷೇತ್ರಡು ನಮ್ಮ ಬೆಂತಿನಕಲು ಇನಿ ಒವ್ವ ಒಂಜಿ ವಿಷಯ ನಂಗೆ ಗೊತ್ತಾಂತಿನಂಚಿನ ವಿಷಯ ನಮ್ಮ ಇನಿ ದೀದು ಪಾತೆರೊಂದಿಜ್ಜ ಇನಿ ಜನಕುಲೆಗೆ ಪ್ರಯೋಜನ ಆವಡು ಏತೋ ಎನ್ನ ಬಾಯಿಡು ಎನ್ನ ಕೈಟ್ ಏತ್ ಒಂಜಿ ಲಕ್ಷ ಜೋಕುಲು ಕೃಷಿತ್ತ ಬಗ್ಗೆ ಕೇಂದುಪ್ಪರೆ ಸಾಧ್ಯತೆ ಉಂಟು. ಆತು ಮಾತ್ರ ಆತು ಕಾಲೇಜಿಡು ಮಾತ್ರ ಆತು ಎಂಕುಲು ಪಾಠ ಮಲ್ದಿನಿ ಯೂನಿವರ್ಸಿಟಿ ಮಾತ್ರ ಆತು ಬೇತೆ ಬೇತೆ ಕಡೆಕ್ ಪೋದು ಕಾರ್ಯಕ್ರಮಲಿಡು ನಮ್ಮ ಜನಪದ ವಿಷಯ ಪಾತೆರ್ನಾಗ ನಮ್ಮ ಕೃಷಿತ್ತ ವಿಷಯ ಪಾತೆರಂದ ಇಜ್ಜಿ ಒಲ್ಪ ಓಲು ಕೃಷಿ ಉಪ್ಪುಜಿ ಕೃಷಿ ನಾಶ ಆಪುಂಡು ಆ ಊರು ನಾಶ ಆಪುಂಡು ಆ ಊರ್ದ ಆರೋಗ್ಯ ನಾಶ ಆಪುಂಡು ಕೃಷಿತವನಾಸಿ ದುರ್ಭಿಕ್ಷಂ ಯಾಪ ಕೃಷಿ ಬದುಕ ಹಾಳಾಪುಂಡ ಅಪಗ ದುರ್ಭಿಕ್ಷ ಬರ್ಪುಂಡು. ಹಲೋ ಆ ಕೃಷಿ ಚಟುವಟಿಕೆಗೆ ನಮ್ಮ ಬಜೆಟ್ ಕೃಷಿ budget separate month ಈ ನಮ್ಮ ಪಲ್ಲಕ್ಕನೆ ಒಂಜಿ ಕೃಷಿಕರ್ನಕ್ಲೆಗ್ ಒಂಜಿ ಅಜಿಪ ವರ್ಷ ಕರಿನಕ್ಲೆಗ್ ಒಂಜಿ ಪೆನ್ಷನ್ ರೂಪಡು ಕೊರ್ಪುಲಕ್ಕ ಒಂಜಿ ಮನ್ಪೊಡು. ಬಕ್ಕ ದಾದ ಪಂಡ ನೈಲ್ಯ ಜೋಕ್ಲೆನ್ ಇತ್ತೆ ಆಯಾಯ ಶಾಲೆದ ಕೈತಲ್ ಓಲೋಲು ಒಂಜಿ ಕೃಷಿತ ಕುಟುಂಬ ಉಂಡು, ಒಂಜಿ ಕಂಡ ಸಾಗುವಳಿ ಮನ್ಪುವೆರ್ ಅಡೆಗೆ ಪೋದು ಒಂಜಿ ತೋಜ್ಪಾದು ಅಕ್ಲು ಆ ಕೆಲಸ ಇಂಚ ಮನ್ಪುನ ಒಂಜಿ ತೋಜ್ಪಾದಕ್ಕಾಲೆ. ಬಕ್ಕ ಕಾಲೇಜ್ ಜೋಕುಲು ಆ ಕೃಷಿ ಮನ್ಪುನಂಚಿನ ವ್ಯವಸ್ಥೆನ ಒಂಜಿ ಮರಿಯಲ ಟೈಮುಡು ಇತ್ತ ಬಸ್ಸು ರಜೆ ಮತ್ತೆ ಕೊರ್ಪಿರುತ್ತೆ ಆ ಟೈಮುಡು ಅಲ್ಲ ಒಂಜಿ ಪೋದ ಕೃಷಿ ದಕ್ಕನೊಟ್ಟಿಗೆ ಸೇರಿನಂಚಿನ ಕೆಲಸ ಮಂತಂಡ ಆಯ್ತ ಒಂಜಿ ಉತ್ತೇಜನ ಜೋಕ್ಲೆ ತಿಕ್ಕದು ನನ್ನ ತುಂಬಗದ ಅನುಕೂಲ ಪಂಕುರೆ ಒಂಜಿ ಅನಿಸಿಕೆ. ಕೆಸರ್ಡೊಂಜಿ ದಿನ ಹೊಡ್ದು ಬೆನ್ನಿಡೊಂಜಿ ದಿನ ಬೆನ್ನಿಡೊಂಜಿ ದಿನ ಮಲ್ಪೊಡು. ಬಡಿ ಐಕ್ ಆ ಮಾತೆರೆನ ಲೆಪ್ಪೊಲಿ ಗೊಬ್ಬನ ಬೊಕ್ಕ ಇಂಜಿನಿಯರಿಂಗ್ ಕಾಲೇಜ್ ದ ಅಕಲೆನ ಲೆಪ್ಪೊಲಿ, ಬೇತೆ ಕಾಲೇಜ್ ದಕಲೆನ ಲೆತ್ತದು ಬೆನ್ನಿಡೊಂಜಿ ದಿನ ಮಲ್ತದ ಅಕಲೆನ ಬೆನ್ ಪೌಡು ಬೆನ್ ಪೌಡು ಅಕಲೆ ಬೆನರೆ ಕಲ್ಪೌಡು. ಬಾರಿ ಪೊರ್ಲುದ ಒಂಜಿ ಪಟ್ಟಾಂಗ, ಬಾರಿ ಪೊರ್ಲುದ ಪಟ್ಟಾಂಗ ದಾಯಗ್ ಇನ್ನಿತ ಅವಶ್ಯಕತೆ ಬೆನ್ನಿಡೊಂಜಿ ಬೆರಿಸಾಯ ಅಂದು ವಿಷಯ ಇವರೇ ಕಾರಣ ಎಂಚಿನ ಇಂಥ ಕಾಲಮಾನದ ಒಂಜಿ ಅಗತ್ಯ ಅಂದ ಅಂದ ಅಂದ. ಮರಣಿ ಒಂಜಿ ಫೋನ್ ಮಲ್ತೇರು ಒಂಜನ ಒಂಜನ ಫೋನ್ ಮಲ್ತದ ಪಂಡೇರು ಎಂಕೊಂಜಿ ಪೊಲಿಲೆತ್ತದ ಒಂಜಿ ಕಾರ್ಯಕ್ರಮ ಉದ್ಘಾಟನೆ ಮಲ್ಪರೆಂಡು ಪೊಲಿ ಎಂಚಲೆಪ್ಪುನು ಪನ್ಲೆ ಅತ್ರ ಪೊಲಿ ಎದಗಲೆಪ್ಪುನು ಪನ್ಲೆ ಕೃಷಿ ಬದುಕಡು ಅಂದು ಪಂಡೇರು. ಯಾನ್ ಅರೆಗ ಪನೊಂದುಲ್ಲೆ PhD ಮಲ್ತದ ಅವು ಏರಿಯಲ್ಲ ಪ್ರಯೋಜನ ಆಪುಜಿಂದ ಪಂಡೇರತ್ತೆ. ಎನ್ನ ಡಾಕ್ಟರೇಟ್ ಥೀಸಿಸ್ಡ್ ರಡ್ಡು ಪಾರ್ಟ್ ಉಂಡು, ಒಂಜಿ ದೈವಾರಾಧನೆದ ನುಡಿಕಟ್ಟದ ಪಾರ್ಟ್, ಬೊಕ್ಕೊಂಜಿ ಜನಪದ ಬದುಕದ ಕೃಷಿ ಬದುಕದ ನುಡಿಕಟ್ಟದ ಪಾರ್ಟುಲು ಉಂಡು. ಐಟ್ ಅವು ಬರ್ಪುಂಡು ಇದೇ ನಾವು ಪಟ್ಟಾಂಗದ ಕಟ್ಟದ ಅಕೇರ್ಡ್ ಪನೊಂದುಲ್ಲ ಮಾತ ಬರ್ಪುಂಡು. ಯಾನಿತ್ತೆ ಒಂಜಿ ದಕ್ಷಿಣ ಕನ್ನಡ ಜಿಲ್ಲೆಯ ಕೃಷಿ ಬದುಕು ಪಣದ ಒಂಜಿ ಪುಸ್ತಕ ಬರೆಯೊಂದುಲ್ಲೆ ಕುಡು ಒಂಜಿ ಬರೆಯೊಂದುಲ್ಲೆ. ಅವು ಎಲ್ಲದ ಜೋಕುಲೆಗ್ ಆ ಮೂಲ ಎಂಚಿನ ಕೃಷಿ ಇತ್ತಂಡು ಎಂಚ ಮಲ್ತೊಂದಿತ್ತೀನಿ ವಾ ಜಾತಿದ ಬಿತ್ತುಲೇನು ಮೂಲ ಉಪಯೋಗ ಮಲ್ತೊಂದಿತ್ತೀರ ಐತ ಪೂರ ಮಾಹಿತಿ ಆಯ್ತು ಕೊರ್ಪ ಐತ ಒಟ್ಟುಗು ಬರ್ಪಿನಂಚಿನ ಆಚರಣೆಲೆ ಎಂಚಿನ ಅವು ಪೂರ ಐಟ್ ಬರ್ಪುಂಡು. ಸಾಧಾರಣ ಒಂಜಿ 50% ವರ್ಕ್ ಆಂಡ್ ಐಕ್ ಅಂಚಾದ್ ಅವು ಮಾತೆರೆಲ ಪ್ರಯೋಜನ ಆಪಿ ಲೆಕ್ಕ. ಇತ ಆರು ಪಣಿನ ಬಾರಿ ಸರಿ ಅವು ದಾಯನ್ ಪನ್ನಗ ಇನಿ ಒಂಜಿ ಕಡೆಟ್ ನಮ್ಮ ಕಾಲೇಜಿಡ್ ಕಲ್ಪುನೆಕ್ಕಲ ಮೂಲ ನಾವು ಬದುಕುನೆಕ್ಕಲ ಬಾರಿ ಪರಕ್ ವ್ಯತ್ಯಾಸ ಉಪ್ಪುಂಡು. ಅವು ವ್ಯತ್ಯಾಸ ಉಪ್ಪರೆ ಬಲ್ಲಿ ಪನ್ಪಿನಿ. ಕೃಷಿ ಬದುಕಡು ನಮ್ಮ ಒಂಜಿ ಸಂಪತ್ತನ್ನು ಬಯಸುನಕುಲು ಅಕಲೆಗ್ ಅವೇ ಸಂಪತ್ತು ನುಗನಾಯರೇ ಸಂಪತ್ತು ಅವೇನೇ ಅಕುಲು ಪೊಲಿಲೆತ್ತೊಂದಿತ್ತೇರು. ಒಂಜಿ ಕೈ ತುಂಬುದು ಪಾಡ್ದು ಆನೆ ಪಾಡ್ದು ಆನೆ ಪಂಡ ದಾದ ಸಮೇತ ಐಕ್ ವಿವರಣೆ ಉಂಡು. ಆನೆ ದೀದು ಆನೆಗೆ ಸೂಡಿ ಕಟ್ಟದು ಐಕ್ ಆಮೇಟ್ ಮುಜ್ಜನ ಈಮೇಟ್ ಮುಜ್ಜನ ಪೊಂಜೋವು ಕೈದಾರ್ತದು ಆ ಪೇಜಿ ಮುಗಿನಾಗ ಅತ್ತಡ ಮುಗ್ಯೊಡ್ಡ ದುಂಬೆ ಒಂಜಿ ಕರಿಕ್ ತಾಗಣಂಡ ಆನೆದ ಒಂಜಿ ಕರಿಕ್ ಬಾರು ಮುಟುಂಡ ಒಂಜಿ ತಾರ ಆನೆಗೆ ಮುಟುನಾಗ ಒಂಜಿ ತಾರ ಇದರ್ಪೋಡು, ರಡ್ಡು ಕರಿಕ್ ಮುಟುಂಡ ರಡ್ಡು ತಾರ ಇದರ್ಪೋಡು, ಮೂಜಿ ಕರಿಕ್ ಮುಟುಂಡ ಮೂಜಿ ತಾರ ಇದರ್ತದೆ ಐಕ್ ಪೊಲಿಲೆಪ್ಪುನ ಕ್ರಮ ಅಲ್ಪ. ಐದು ಬೊಕ್ಕ ಬೈತ ಮುಟ್ಟೆ ಮುಟ್ಟುನಾಗಲ ಐಕ್ ಬೈತ ಮುಟ್ಟೆಗೆ ಅಕೇರಿದ ಆ ಕುಬಾಲ್ ಪಾಡ್ನಾಗಲ ಪೊಲಿಲೆಪ್ಪುನ ಕ್ರಮ ಉಂಡು. ಆ ತುಪ್ಪೆ ಪಾಡ್ದು ಸಿರಿದೀಪಿನ ಪೊರ್ತುಡ್ಲ ಪೊಲಿಲೆಪ್ಪುನ ಕ್ರಮ ಉಂಡು ಯಾನು ಪಡ್ದು ಅರೆಗೆ ಇಂಚ ಲೆಪ್ಪುನು ಪಂಡೆ. ಪೊಲಿ ಪೊಲಿ ಆಜಾಲ ಪೊಲಿ ಈಜಾಲ ಪೊಲಿ ಎಲ್ಪತ್ತೇಲು ಜಾಲ ಪೊಲಿ ಪಂಚ ಪಾಂಡೇರ್ಕಲ ಪೊಲಿ ನಿತ್ಯ ದೇವೇರ್ಕಲ ಪೊಲಿ ಅಪ್ಪೆ ಬೆರಿಯ ಬಾಳೆಲು ಬನ್ನೆಂಗೆ ಬರಡು ಪೆರಡದೆ ಬೆರಿಯ ಕಿನ್ನಿಲು ಬನ್ನೆಂಗೆ ಬರಡು ಪೇರು ಉರ್ಕರ್ನೆಂಗೆ ಉರ್ಕರಡು ಕಡಲ ಸಿರೆ ಮಗುರ್ನೆಂಗೆ ಮಗುರೋಡು ಬಲಿ ಬಲಿಪ ಬೀಲೋಡು ಬರಡು ಕುದುಕ ಕೂಲೀಡು ಬರಡು ಮದುಮಲು ಬೊನ್ನಗು ತರೆ ಬನ್ನೆಂಗೆ ಬರಡು ಕೆರ್ಮಲು ಬೊನ್ನಗು ಮಿರೆ ಬನ್ನೆಂಗೆ ಬರಡು ಎಂಕಲೆ ಜಾಲಿಗೆ ಪೊಲಿ ಬರಡು ಪೊಲಿ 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 ಪೊಲಿ.